ಮಾತಾಡಗ್ಲ ಸಲ್ಮೇಲು ಅಂಡ್ ವೆಲ್ಕಮ್ ಬ್ಯಾಕ್ ಟು ಅಮ್ಮಸ್ ಕಿಚನ್. ಇನ್ನಿದು ಸ್ಪೆಷಲ್ ದಾದ ಗೊತ್ತುಂಡೆ ಊರ್ದ ಕೋರ್ದ ಸುಕ್ಕ ಮಲ್ತಂದುಲ್ಲೇರು. ಊರ್ದ ಕೋರ್ದ ಸುಕ್ಕ ಎರೆಗ್ ಇಷ್ಟ ಇಜ್ಜಿ ಪನ್ಲೆ ಮಾತಾಡಗ್ಲ ಇಷ್ಟ ಅಪ್ಪುಂಡು. ಸೊ ಬಲೆ ನಮ್ಮ ಊರ್ದ ಕೋರ್ದ ಸುಕ್ಕ ಎಂಚ ಮಲ್ಪುನೊಂದು ತೂಕ ಮುಲ್ಪ 22 ಉದ್ದ ಮುಂಚಿಗೆ ತಂದೇರೆ ನಿಕ್ಲೆಗ್ ನಿಕ್ಕಲ ಕಾರಗ ಅನುಸಾರವಾದ ಏತ್ ಮುಂಚಿ ಓಡು ಆದ್ ಮುಂಚಿಗೆ ತಂದ್ಲೆ ಬೊಕ ಐನ ಅಜೆಸಲ್ ಬೆಳ್ಳುಳ್ಳಿಗೆ ತಂದೇರೆ ಒಂದೆನ್ ರಡ್ಡನ್ ಎಡ್ಡೆಡು ಫ್ರೈ ಮಲ್ಪೊಡು. ಮುಂಚಿ ಬೊಕ ಬೆಳ್ಳುಳ್ಳಿ ಎಡ್ಡೆಡು ಫ್ರೈ ಆಯ್ಬೊಕ್ಕ ಮುಲ್ಪ ಮಮ್ಮಿ ಅರ್ನಕಾಯ್ತ ಅಳತೆಡು ಕೊತ್ತಂಬರಿಗೆ ತಂದೇರು ಬೊಕ ಚೂರು ಸಾಸಿವೆ, ಚೂರು ಮೆತ್ತೆ, ಚೂರು ಎಡೆ ಮುಂಚಿ ಬೊಕ 2 ಸ್ಪೂನ್ ತರತ್ತು ಜೀರಿಗೆಗೆ ತಂದೇರು ಒಂದೊಂದು ಈತನ ಎಡ್ಡೆಡು ಫ್ರೈ ಮಲ್ಪೊಡು. ಅವನಾತನ್ ಫ್ರೈ ಮಲ್ತಿವಕ್ಕ ಇಡೀ ಗರಂ ಮಸಾಲೆ ಪಾಡ್ದು ಫ್ರೈ ಮಲ್ತದೆ ಪೂರೆಲ್ಲ ಒಟ್ಟಾಗ ಗ್ರೈಂಡ್ ಮಲ್ಪೊಡು. ಇತ್ತ ಮಲ್ಪ ನಮ್ಮ ಒಂಜಿ ಮಲ್ಲ ತಾರಾಯ್ದ ಅರ್ಧ ಗಡಿತ ಪೇರ್ ಕಲೆಯುಡು ಆ ಪೇರಿಡು ನಮ್ಮ ಕೋರಿಯನ್ ಬೇಯರೆಗೆ ದೀಪೆನಿ. ಕುಡೊಂಜಿ ಅರ್ಧ ಗಡಿನ ಚೂರ್ ಅರಸಿನ ಬೊಕ ಬೇಸಪ್ಪು ಪಾಡ್ದು ಎಡ್ಡೆಡು ಫ್ರೈ ಮಲ್ಪೊಡು. ನಿಕಲ್ ಪೆರೇನಾಗ ಸಣ್ಣ ಪೆರೆ ಎರಡ ಅವನ್ ಗ್ರೈಂಡ್ ಮಲ್ಪೊಡು ಅಂದಿಜ್ಜಿ ಅಣ್ಣ ಆಯ್ತ ತುಂಡುಲ್ ಚೂರು ಮಲ್ಲ ಮಲ್ಲ ಇತ್ತಡ ಮಿಕ್ಸಿಗೆ ಪಾಡ್ದು ಒಂಜಿ ರೌಂಡ್ ಗ್ರೈಂಡ್ ಮಲ್ತಡ ಯಾವಣ್. ಒಗ್ಗರಣೆಗೆ ಮುಲ್ಪ 2 ಟೊಮ್ಯಾಟೊ, 2 ಈರುಳ್ಳಿ, 2 ಮುಂಚಿ ಬೊಕ ಒಂಜೆಸಲ್ ಬೇರ್ ಸೊಪ್ಪು ಬೊಕ ಚೂರು ಶುಂಠಿಗೆ ತಂದೇರೆ ಕೊತ್ತಂಬರಿ ಸೊಪ್ಪು ಲಾಸ್ಟ್ ಗಾರ್ನಿಶಿಂಗ್. ಒಗ್ಗರಣೆಗೆ ಮುಲ್ಪ ತುಪ್ಪ ಪಾಡೊಂದಿಲ್ಲ ನಿಕಳ ತುಪ್ಪ ಇಜ್ಜಿಡ ಎಣ್ಣೆಲ ಪಾಡಲಿ ತುಪ್ಪದ ಹಾಕ್ಪಂಡ ಫ್ಲೇವರ್ ಎಡ್ಡೆ ಕೊರ್ಪೊಡು. ತುಪ್ಪ ಬೆಚ್ಚಾಯ ಬಕ್ಕ ಸಾಸಿವೆ ಪಾಡ್ಲೆ ಸಾಸಿವೆ ಪುಡ ಬಕ್ಕ ಕಟ್ ಮಲ್ದಿತ್ತಿನ ಟೊಮ್ಯಾಟೊ, ಈರುಳ್ಳಿ, ಮುಂಚಿ, ಶುಂಠಿ, ಬೇಸೊಪ್ಪು ಪಾಡ್ದು ಚೂರು ಉಪ್ಪು ಪಾಡ್ದು ಎಡೆಡೆ ಫ್ರೈ ಮಾಡಿ ಒಗ್ಗರಣೆ ಎಡ್ಡೆಡು ಫ್ರೈ ಆಯ್ಬಕ್ಕ ಕ್ಲೀನ್ ಮಲ್ದಿತ್ತಿನ ಕೋರಿನ ಪಾಡ್ದು ಆಯ್ಕ ನಮ್ಮ ಕಡೆದಿತ್ತಿನ ತಾರೆದ ಪೇರ್ ಪಾಡ್ದು ಬೇಯರೆಗು ಬಿಡ್ಲೆ. ಕೋರಿ ಒಂಜಿ 70% ತಾರೆದ ಪೇರಡ್ ಬೇಯ್ತೇನ ಅನಗ ನಮ್ಮ ಕಡೆದಿತ್ತಿನ ಮಸಾಲನ ಪಾಡ್ಲಿ ಮಸಾಲದೊಟ್ಟಿಗೆ ಬೇಯಡ್. ಕೋರಿ ಎಡ್ಡೆಡು ಬೇಯ್ತಿ ಬಕ್ಕ ನಮ್ಮ ಫ್ರೈ ಮಲ್ದಿತ್ತಿನ ತಾರಾಯನ ಪಾಡ್ದು ಒಂಜಿ ಎಡ್ಡೆ ಮಿಕ್ಸ್ ಕೊರ್ಲೆ ಬೊಕ ರುಚಿಲ ಚೆಕ್ ಮನ್ಪ್ಲೆ ಉಪ್ಪು ಮಿನಿ ಕಮ್ಮಿ ಇತ್ತನ ಉಪ್ಪು ಪಾಡ್ಲೆ ಬೊಕ ಲಾಸ್ಟಾಗ ಕೊತ್ತಂಬರಿ ಸೊಪ್ಪು ಪಾಡ್ಲೆ. ಆಹಾ ಬೆಚ್ಚ ಬೆಚ್ಚ ನೊಪ್ಪುದೊಟ್ಟಿಗೆ ಬೆಚ್ಚ ಬೆಚ್ಚ ಊಟ ಕೋರಿದ ಸುಕ್ಕದ ಕಾಂಬಿನೇಷನ್ ಇದು ಲಾಯ್ಕತೆ ನಿಕ್ಲೆಗ್ ಈ ರೆಸಿಪಿ ಇಷ್ಟ ಆತ ಇಷ್ಟ ಆದಿತ್ತು ನಾವು ಪ್ಲೀಸ್ ಒಂಜಿ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಅಂಚನೆ ಇವ್ರು ಮಾತ್ರ ಸಬ್ಸ್ಕ್ರೈಬ್ ಮಲ್ಪಂದತ್ತು ಒಂದಿಲ್ಲರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನನ್ನ ತಿಕ್ಕ ಕೂಡ ಒಂಜಿ ಎಡ್ಡೆ ರೆಸಿಪಿ ದೊಟ್ಟಿಗೆ ಅಂಟಿಲ್ ದೆನ್ ಟೇಕ್ ಕೇರ್ ಬಾಯ್ ಬಾಯ್.